ಹಾಯ್ ಹಲೋ ನಮಸ್ತೆ ಮಾತೆರೆಗಳ ಏನ ವಾಯ್ಸ್ ಇಜ್ಜಿ ಪೋತನು ಬರಂದಕ್ಕ ಶೀತ ಜ್ವರ ತೆಮ್ಮ ಮಾಡ್ಬುರ ವಾಯ್ಸ್ ಇಜ್ಜಿ ಪಾತೆರ್ನ ಸರಿಕೆಯನ್ನು ಜಾನ್ ಇನಿ ಬುಧವಾರ ಇನಿ ಷಷ್ಠಿ ಎಂಕಲ ಮುಲ್ಪ ಮುಟ್ಟಾಡ ಕೈತಲ್ಲ ದೇವಸ್ಥಾನ ಉಂಡು ಅಂಚ ಪೋಯಿ ಬಂದು ಪಿದಾಡೆ ಮೀದು ಸೀರೆ ಒಂಜಿ ವೇರ್ ಮಲ್ತು ದಾಂಡು ನನ್ನ ಕುಜಲ್ ಒಂಜಿ ಕಟ್ಟದ ಪಿದಾಡ್ ದಾಂಡು ಎನ್ನ ಮಗೆಲ ಎಲ್ಲ ಪೋಪು ನಾನು ಎನ್ಯ ಬೊಕ್ಕ ಎನ್ನ ಪೊಪ್ಪ ಕೆಲಸ ಪಾರೆತ್ತನು ಬೊಕ್ಕರೆಗ್ ಸಂಘದ ಕಾಸು ಕಟ್ಟರೆ ಪಾರೆತ್ತನು ಅಂಚ ಅಲ್ತು ಬನ್ನ ಅವಳು ಲೇಟ್ ಆನು ಸುಮಾರು ಅವು ನೀನು ಬಣ್ಣ ತಂಬು ನನ್ನ ಕೊರ್ರೆಟ್ ಅಂಚ ಲೇಟ್ ಆನ್ ಬಂದು ಬೊಕ್ಕ ಪಿರ ಬತ್ತೀರ ನಾನು ಆರ್ಲ ಬರ್ಪೇರ ಅಂಚ ಒಟ್ಟುಗ ಪೋಪುನ ಮುಜ್ಜಾನಲ್ಲ ಮುಲ್ಪನೆ ಮುಟ್ಟ ಎಂಕ್ಲೆ ಸುಮಾರು ಮುಟ್ಟವ ದೇವಸ್ಥಾನ ಕೊಕ್ರಾಡಿಡು ಶಾಲಿಪುರ ಸುಬ್ರಹ್ಮಣ್ಯ ದೇವಸ್ಥಾನ ಇಂಗ್ಲೆಗ್ ಒಂಜಿ ಕರೆಕ್ಟ್ ಪೋಪುನಾಕ್ಲೆಗ್ ಕರೆಕ್ಟ್ ಸಾದಿರೆ ಪೋಪುನಂಡ ಒಂಜಿ 1/4 ಗಂಟೆದ ಸಾದಿ ಎಂಕ್ಲೆಗ್ ಸುದೆಕ್ ಪೋದು ಸುದೆಟ್ಟೆ ಬುಕ್ಕ ಅಂಚಿ ಮಿತ್ತು ಪೋದು ಪೋಡು ಅಂಚದೊಂಜಿ ಎಂಕ್ಲ ಎತ್ತನ ಒಂಜಿ ಅರ್ಧ ಗಂಟೆ ಅವು ಸುಮಾರು ಪೊರ್ತಾನು ಮಾತ್ರ ಪಿದಾಡ್ದನಾಗ ಎಂಕ್ಲ ಪುನಃ ಸರಿಯಾವು ಈಗ ನಾನು ಪಿದಾಡ್ ಅಂಚಿ ನಾನು ಏನ ಸೀರೆ ಅಂಡು ತುತ್ತುದಾಂಡು ನಾನು ಅಂಚಿ ಕುಜಲ್ ಕಟ್ಟೋಡು ಪಿದಾರ್ದು ಅರ್ಧಕ್ಕೆ ಬತ್ತಿಯೊಕ್ಕ ವೀಡಿಯೋ ಮಲ್ತೊಂದಲ್ಲ ಎಂಕ ಅಲ್ಪ ಆಯ್ಜಿ ಮಲ್ಪರ ಪೊರ್ತಾಂಡ ಈಗ ಸೀದ ಬತ್ತೆ ಅರ್ಧಗೆ ಜಿಲ್ಲದ ಅಲ್ಪನೆ ನಿಲ್ಲದ ಸಾದಿ ಸುದೆಕ್ ಹೋಪುನ ಸಾದಿ ಒಕ್ಕಲು ಅಕ್ಲ ಅವಳು ಬರೋದಿಲ್ಲ ಆಮೇಲೆ ನಮಗೆ ಎನ್ನ ಜವಾನ್ರು ಅಪೂರ್ ಪಡ್ ಲುಂಗಿ ತುತ್ತುದಿಲ್ಲ ಅವ್ರು ಬಾರಿ ಕಡಿಮೆ ನೆರ್ದಿತ್ತ ತುತ್ತಲೇನು ಬನ್ನಿ ದೇವಸ್ಥಾನ ಪೋನಾಗ ಆನ್ ಜೋಕುಲು ಆನುಲು ಏಪಲ ಲುಂಗಿ ತುತ್ತೋಡು ಪೊಣ್ಣು ಜೋಕುಲು ಏಪಲ ಸೀರೆ ಎಡ್ಪೋಡು ಅವು ನಮ್ಮ ಸಂಸ್ಕೃತಿ ದೇವೇರ್ನ ಬಲಿ ಅವನೊಂದು ತೋಜು ಕೇನೊಂದುಂಡಿದೆ ನಮ್ಮ ಇಲ್ಲಾಗ ಮುಟ್ಟ ದೇವಸ್ಥಾನ ನಮ್ಮನ ಇದೆ ಮಾರಿ ಮುಟ್ಟ ಎಂಕ್ಲೆಗ ದೇವಸ್ಥಾನ ಇತ್ತ ಮುಲ್ಪ ಸುದೆಟ್ಟು ಮಾತ್ರ ನೀರುಂಡ ಈ ನನಗೆ ಗೊತ್ತಾ ಒಂದು ಇಜ್ಜಿ ಪಾರ ನೀರು ಎತ್ತುಂಡು ಮೊರನಗ ಬರ್ಸ ಬರ್ತದಲ್ಲ ಆತ ಅಯ್ಯೋ ಎನ್ನ ಸೀರೆದ ನೆಟ್ಟು ತಿಕ್ಕೊಂಡ ಆ ಮರಕ್ಲೇನು ಕಟ್ತಿ ಬುಕ್ಕ ಪೂರ ಬಲ್ಲ ನಿಗ್ಗಿದು ಪೋತು ಸಾದಿ ಕರೆಕ್ಟ್ ದಜ್ಜಲ್ಲ ಕಾದು ಪೋತು ಅಯ್ಯ ಬಾಲ ಉಳ್ಳು ಕುಡಿ ಹಬ್ಬ ಎಂಚಲ ಸುದ್ದ ಕಡ್ತು ಬತ್ತಂದ ನೆಟ ಉಚ್ಚುಲ್ ತಿರ್ಗುದು ನಂದೋಜಿಂದ ಮುಲ್ಪೊಂಜಿ ಗುಂಡಿ ಉಂಡು ಅವು ಗುಂಡಿ ಒಂದು ಇದೀಗ ದೇವಿಯರು ಜಲಕ್ಕೋಗಿ ಬರ್ಪೇರು ಒಲ್ತ ಬಂದ ಹತ್ರಿ ಜಾಲ್ದ ಈ ಆಪುಜ ಬಾರ 100 ಪೂಜ ಇಟ್ಟಿದೆ ಹತ್ರಿ ಜಾಲ್ದ ಜಾತ್ರೆ ದತ್ತದ ಅಲ್ತ ದೇವಿರಿ ಇದೆಗೆ ಈ ಗುಡ್ಡಿಗೆ ಬರ್ಪನ ಜಲಕ್ಕೋಗು ಎಂಗ್ಲೆ ಮುಟ್ಟ ಮುಲ್ಪಡ್ದಂತೆ ಇಲ್ಲ ಹಿಡಿದು ಬರ ದೇವಿಯರ್ನ ಕಟ್ಟೆ ಉಂಡು ಮುಲ್ಪ ತುಜ್ಪ ಅವಳು ಅಲ್ಪ ಅಲ್ಪ ದೇವಿಯರ್ನ ಕಟ್ಟೆವು ಅಲ್ಪ ದೇವಿಯರೇನು ಇದು ಜಲಕ ಅದು ಬೊಕ್ಕ ಪೂಜೆ ಅದು ಬುಪ್ಪು ನೆಂಗಳು ಮುಲ್ಪ ಹಣ್ಣು ಕಾಯಿ ಪುರ ಕೊನತ್ತು ದೀಪ ಹಣ್ಣು ಕಾಯಿ ಕೊನತ್ತಿಂದ ಪೂಜೆ ಮಲ್ತದ್ದು ಹಣ್ಣು ಕಾಯಿ ಮಲ್ತದ್ದು ಪ್ರಸಾದ ಪುರ ದೀದಿಪ್ಪೇರು ಕಾಂಡೆ ಬತ್ತಿ ಕೊನಪ್ಪು ನೆಂಗಳು ಅಪ್ಪನು ఆయన ಪಪ್ಪ ದೇರ್ತಂದು ಬರ್ತನ ఆయన ಪ್ಯಾಂಟೇಜಿನ ಚಂಡಿ ಅಪ್ಲತ್ತ ಅಂಚ ಎಂಗ್ಳು ಕಡತ್ತು ಬತ್ತ ಮುರಂದುಕ ಬರ್ಸಾದ ಇಜನ ನೀರಿಗೆ ಪೂಜೆ ಷಷ್ಠಿದ ಟೈಮ್ ಸುದೆಟ್ಟಾತು ಆರಾಮೋಡು ಬರ್ರಾಪನು ನೀನು ಅರಮನೆ ತೂರ ತಿಕ್ಕಜೀರು ಪೂರ ಪೋತಿರ್ತದೆ ಏರ್ಲ ತೋಜ್ಜೀರು ರಬ್ಬಾರ್ ತೊಟ್ಟಡು ಪೋಂದಿಲ್ಲ ಎನ್ನ ಮುರನಿ ದೀಪೋತ್ಸವದಲ್ಲಿ ಹಿಂಗೆ ತಂದಿನ ಬ್ಯಾಗ್ ಆತಲ್ಲ ಉಳ್ಳಲ್ಲಿರು ಲುಂಗಿ ಸರಿ ಆತಜಿ ತೋಜುನು ತುತು ನಾ ಕಲ್ಪ ಉಂಟುದು ಏನನ್ನ ಸರಿ ಮಲ್ತದಲ್ಲಿ ಎಂಕಲು ಸಿದ ಬತ್ತ ಅಪ್ಪಲೆ ಎಲ್ಲ ದುಂಬು ಏನ ದುಂಬು ಮರರೆ ಯೋ ದೇವರೇ ಏರಂಡಲಾಡೆ ದೇವಸ್ಥಾನಕ್ಕೆ ಬತ್ತಿಕ್ತಾರಂದ ಪನ್ನೆವ ಎಂಕಲು ಬತ್ತಿತ್ತ
ಸುಬ್ರಹ್ಮಣ್ಯ ದೇವಸ್ಥಾನ ಶಾಲಿಪುರ ಕೊಕ್ರಾಡಿ ಎಂಕ್ಲು ಅಲಿಯೂರು ಪನ್ಪನೆ ಎಂಕ್ಲು ಅಲಿಯೂರು ಹಂಚಿ ಶಿರ್ತಾಡಿ ಅಲಿಯೂರು ಒಂಜುಂಡು ಅವು ಅತ್ತ ಎಂಕ್ಲು ಇಡೆಗ್ಲ ಅವು ಶಾಲಿಪುರ ಅಂದ್ ಪನ್ಪುನ ಕಮ್ಮಿ ಶಾಲಿರು ಬಂದು ಕೆಲವರು ಅಲಿಯೂರು ಆಯ್ತು ಅಲಿಯೂರಿಂದ ದೂರ ಹೋಗ್ಕೊಂಡು ಅಲಿಯೂರಿಗೆ ಹೋಗ್ಕೊಂಡು ದೇವಸ್ಥಾನ ಪನ್ಪ ಹಬ್ಬ ಅಮ್ಮ ದೇವ್ರು ಇಡೀ ಬಂದಾಗ ಬೇಗತ್ತು ಚಂಡಿ ಮುದ್ದೆಯ ಕಾಲು ಗಂಟೆ ಅಂಡು ಇಲ್ಲಲ್ಲರದು ಬಿದ್ದಾಡ್ದು ಅವೇ ಕಾಲೇ ಗಂಟೆದ ಸಾಧ್ಯ ಇಲ್ಲಲ್ಲರದು ದೇವಸ್ಥಾನ ನಾನು ಚೂರು 5 ನಿಮಿಷ ಸಾಧ್ಯ ಕರೆಕ್ಟ್ ಸರಿ ಕರೆಕ್ಟ್ ಕಾಲು ಗಂಟೆ 15 ನಿಮಿಷ ಹೆಚ್ಚು ನಂಗೆ 20 ನಿಮಿಷ ಬೋಡು ಬರೇ ಕೇಂದ್ರ ದೇವಸ್ಥಾನ ನೆಟ್ಟಂತ ನೆರೆಯಲುಂಡು ಸೋಕುಂಡು ಮರಕ್ಕಲು ಪೂರ ನೆರೆಯಲುಂಡು ಗಮ್ಮತ್ತು ಎನ್ನ ಮಗಿ ಅಂಡತ್ತೆ ಎನ್ನ ಪಪ್ಪನ ಬಿಡ್ದು ಬರೆಯತ್ತ ತುಲೆ ಎನ್ನೊಟ್ಟಿಗೆ ಬರೋಂತೆ ದುಂಬು ಅರ್ಪಿರಂತೀರು ಕಾಯಿ ಅಲ್ಲಿ ಅರ್ಧಡೆ ಅಂತೀರು ತೂಪು ಜೇರಪ್ಪ ಇರ್ತಾನೆ ತೂಪು ಜಾರು ಕೋಪನ ಗಾಡಿ ಹೋಗಿಲ್ಲ ರೋಡಿಗೆ ಬರ್ತ ಅಲ್ಪ ಅರ್ದೆ ಅವಳು ಪಿರಾಡು ಅಂತ ಇತ್ತು ಮತ್ತೆ ಮುಲ್ಪದಿಲ್ಲ ಮುಲ್ತೂರ್ದೆ ಉಂಟದು ಅಲ್ಪ ದೆತ್ತೊಂಡದ ಕಲ್ಪನೆ ತಾಲ ಮಲ್ಪಲೆ ದೇವಸ್ಥಾನ ಬೆತ್ತ ರಶ್ ಉಂಡು ಅಲ್ಪ ಜನ ಬಂದೇರು ಪನಸು ಸ್ವಲ್ಪ ಮಸ್ತ್ ಕ್ಯೂ ಉಂಟು ನನ್ನ ಕೊಡತ್ತೆ ದೇವಸ್ಥಾನದಲ್ಲಿ ದೇವೇರ್ನ ಬಲ್ಯ ಬಟ್ಟಲು ಕಾಣಿಕೆ ಗಂಧದ ತೊನ್ನ ಭಾರಿ ಮುಟ್ಟಾರ್ದು ದೇವಿಯರನ್ನು ತೂಪು ಒಂಜಿ ಭಾಗ್ಯತೆ ಕುಕ್ಕುದೆಲ್ಲ ಇಜ್ಜದ ಅಲ್ಲ ಅವ್ನು ತೀರ್ತದೆ ತೊಂದ್ರಲ್ಲ ಅವನು ದೇವಸ್ಥಾನ ಇಪ್ಪುವುದು ದೇವರ ಕೈ ಮುಗಿದು ದೇವರಂದರು ನಾಗಬನ ಪದ ಗೊತ್ತಾ
పూజాపుర ಅದು ಮನಸ್ಸಿಗೊಂದು ಹೋಗುದಿಲ್ಲ ಕ್ಯೂ ಮೂಲೆ ಉಂಡಾಗ ಮನಸ್ಸುಗುರದ್ದು ಲೈನ್ ಉಂಡು ಜಾವು ಲೈನ್ ಅಂಚಿದ ಲೈನ್ ಇಂಚಿದ ಇಂಕುಲೆಂಚಿದ ಐಟಂತ ಇಂಕೊಂದು ನೆರೆಯಲ್ಲಿ ಉಂಡು ಅಂಚಿದ ಒಂಬುಂಡು ಅವೇ ಬನ್ನಿ ಓಪನ್ ಅಂತಾನೆ ಸೈಡ್ ಬಾರಿ ಬೇಕಿರುವ ಎತ್ತ ಇವ ಬಲ ಐದಾರು పోతారు బల ಸಂತೆ ಬಾರಿ ಗಮ್ಮತ್ತು ಬ್ರೈಟ್ನೆಸ್ ರೇಂಜ್ ಓ ಚಿರಂಬರಿಂದ ಅದೇ ಸ್ಕ್ರೀನ್ ಬೋರ್ಡ್ ಬೇಕಲ್ಲ ಸೀರೆ ಚಿರಂಬರಿ ದೇವಸ್ಥಾನಕ್ಕೆ ಹೋದಿಲ್ಲ ಅನ್ನಕ್ಕೆ ದೇವಸ್ಥಾನಕ್ಕೆ ಇದಾರ್ದಿಲ್ಲ ನನ್ನೆಲ್ಲ ಜನ ಬರೋದಿಲ್ಲೇರು ಹೋಗಿಲ್ಲೇರು ಬರೋದಿಲ್ಲೇರು ಎಂಗ್ಳು ದೇವಸ್ಥಾನದ ಪೀರ ಫೋನಲ್ಲಿ ಇಲ್ಲ ಅದು ಯಾಕರ್ಲ ನಟ ಫೋನಾಗ ವೀಡಿಯೋ ಮಾಡಿ ಸಾರೀಟೆ ತಿಂತೀರು ಸಾರೀಟೆ ತಿಂತೀರು ಇತ್ತ ನಡಪರ ತೀರ್ಚಿ ಹಬ್ಬ ದೇವರ 12 ಗಂಟೆಗಿಲ್ಲ ಅಲ್ಲರದು ಬಿದ್ದಾಡ್ದ 12 ಇರುವಾಗ ದೇವಸ್ಥಾನಕ್ಕೆ ಹೋದಿತ್ತು ಒಂಜರೆಕ್ಕೆ ಒಣಸಾಂಡು ಒಂತ ತಿರ್ಗ್ಯ ಇತ್ತೆ ಬಿದ್ದಾಡ್ಯ ರಡ್ಡು ಕಾಲ ಒಂದು ಬತ್ತಾನೆ ಹಬ್ಬ ದೈ